ಒಂಜಿ ದಿನ ಕಮ್ಲಡ್ ಅರವ ಸಸ್ಯರೆ ಕಾರ್ಮೆನ್ ಲಕ್ಕಂದು ಅವು ಬಾರಡಿದ ಕಮ್ಲಡ್ ಅಪಗ ಸಸ್ಯರು ಬಂಡೇರು ಚಿಕ್ಕಡ ಬಂಡೇರು ಗಿಡ ಪೋಂಡ ಏಡ ಗಿಡ ಪೋಂಡು ಶೈಲಿ ಅಂತ ಕುದಿಟ್ಟು ಗಿಡ ಪೋಯ್ತೆ ಕುದಿಟ್ಟು ಗಿಡ ಶೈಲ್ ದಂಡೆ ಕೊರ್ತಾ ಇರ ಅಂಚ ಬಾರಡಿದ ಕಮ್ಲಡ್ ಎಂಕೆ ಕಮ್ಲಗ್ ಒಂಜಿ ನಾಲ್ ದಿನ ದುಂಬು ರಡ್ಡ್ ಮೂರು ದಿನ ದುಂಬು ಪುನ ಮೀ ಆಡುಕೊಂದ್ರ ಸುತ್ತ ಕುದಿ ಗಿಡ ಇರು ಲೈಕ್ ಪಾರ್ನಿ ఒక పెద్ద కమలాట స్టార్ట్ అయిన లాస్ట్ పుత్తూరు కాల్గట్ట కాల్గట్ట పుత్తూరు కమల ఉండాలి పద్నాలుగు పద్నాలుగు పదాసేల పద్నాలుగు మెట్లు మాత్రం hour side series రెండు సార్ ಚಾಂಪಿಯನ್ ಬಾಲ್ದಿ ನೀರು ಕೊರೊಂದು ನಾಲ್ಕು ಸದಾನಂದ ಶಂಕರನ ನೀರು ಗಿಡ ಒಂದು ಅಪ್ಪಗೆ ಅನ್ಪು ಅಂತೇರು ಇವರು ಬಾಲ್ದಿ ನಿಕ್ಲ ಪೂರ ಪರ ಪಿಲಿಲು ಇತ್ತದ ಜವಣೀರ್ ಪೂರ ಪಾರ್ನಾಗ ಏಪಂಡ್ಲ ನನ್ನಲ್ಲ ಅವರ ಟ್ರೈ ಮಲ್ಪುಗ ನಂಚ ಮೀನೆಲ್ಲ ಆತಂಡ ಇನಿ ನಾನೆಲ್ಲ ಟ್ರೈ பண்ணಾಗ ತಿಕ್ಕಿನಕಲು ಅನ್ಪೇರು ಎಣ್ಣೆ ಪೂಜು ಗಿಡ ಹೊಡಿರು ಅಂತ ಅನ್ಪೇರು ಕುದಿಟ್ ಟ್ರೈ ಮಲ್ಪಲೆ ಸೀನಣ್ಣ ಒಂಜಿ ಕರ್ಲ ಉಳ್ಳೆ ಸೈಡ್ ತೂಲೆ. ಉಲ್ಲೇರು ಆಜಾರ ಗೋಲ್ಮುಟ ಬಾರಲಿ ಬಕ್ಕ ಸುರೇಶ ಬಾರಡು. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ನಮೇನಿ ಕುಟ್ಲದ ರಾಮಲಕ್ಷ್ಮಣ ಜೋಡಿಗಾರೆ ಕಂಬಳ ಕುಟ್ಟೋಡಲ್ಲ ನಿಖಲ್ ತೂವೊಂದುಲ್ಲಾರೆ. ನಮ್ಮ ಸುತ್ತೈತೆ ಕಂಬಳ ಕುಟ್ಟದ ಘಟ್ಟಾನುಗಟ್ಟಿ ಓಟಗಾರರು ಉಳ್ಳೇರು, ಕೋರಿಂಜೆ ರೋಹಿಣತೆರು ಉಳ್ಳೇರು, ಬಂಬರಾಣ ಬೈಲು ಒಂದಿ ಶೆಟ್ರು ಉಳ್ಳೇರು, ಮಿಜಾರ ಸುತ್ತಪುರ ಶ್ರೀನಿವಾಸ ಗೌಡ್ರು ಉಳ್ಳೇರು, ಮುಲ್ಕಿ ಪೈಯಟ್ಟು ಶೈಲೇಶ್ ಸಾಲನ್ ಉಳ್ಳೇರು, ಹೊಕ್ಕಾಡಿಗೋಳಿ ಸುರೇಶ್ ಶೆಟ್ರು ಉಳ್ಳೇರು, ಬೊಕ್ಕ ಆದಿ ಉಡುಪಿ ಜಿತೇಶ್ ಸುವರ್ಣ ಉಳ್ಳೇರು. ಈ ಒಂಜಿ ವಿಡಿಯೋದ ಉದ್ದೇಶ ದಾದ ಪಂಡ, ಮುಲ್ಕಿ ಪೈಯಟ್ಟು ಶೈಲೇಶ್ ಸಾಲ್ಯನ್ರು ಕಂಬಳ ಕೊಟ್ಟಾಟ ಬಾರಿ ಒಂಜಿ ಪುದಾರ್ ಮಲ್ದನ ಇಲ್ಲದಾರು. ಮುಲ್ಕಿ ಪೈಯಟ್ಟು ಸಾಲ್ಯನ್ರ ಬಗ್ಗೆ ಪನ್ನೊಂದಿಜ್ಜಿ. ಕಂಬಳ ಕೊಟ್ಟಾಟ ಬಾರಿ ಮೆಡಲ್ ಮಲ್ತಿನ ಟೀಮ್ ಅಕ್ಕಲ ಎರ್ಲ ಗಿಡ ಒಂದಿತ್ತಿನಾರು. ಮುಲ್ಕಿ ಪೈಯಟ್ಟು ಇಲ್ಲದಾರು ಅಂಚ ಆರ್ನ ಮಟ್ಟಕ್ಕೆ. ನಮಸ್ಕಾರ ಶೈಲೇಶ್ ಸಾಲ್ಯನ್. ನಮಸ್ಕಾರ. ಎಂತ ಉಳ್ಳೇರು ಸರ್? ಹಾ, ಸೌಖ್ಯ. ಪಲ್ಲೆ ಎಂಚ ಕಂಬಳದ ಒಂಜಿ ಆಸಕ್ತಿ ಬರ್ತದೆ, ಏಪ ಎರುಗಿಡರು ಸ್ಟಾರ್ಟ್? ಕಮಲ ಆಸಕ್ತಿ ಬತ್ತಿನ ಬಂದಾಗ ನಮ್ಮ ಇಲ್ಲಡ ಇರುತ್ತಂಡು ಬೈಡ್ ಇಲ್ಲದೇರು ಗಿಡ ಅಪ್ಪಗ ಬೇಲೆ ಮಲ್ತ ಚಾಕರಿ ಮಲ್ತ ಬೇಲೆ ಮಲ್ತ ಬೊಕ್ಕ ಇರು ಗಿಡ ಗಂಧ ಸಣ್ಣ ಮಸ್ತ್ ಗಿಡ ಹೊಡಕ್ಲೆ ಕರಿಪುರ ಗಿಡ ಹೊಡ ಅಂಚೆ ಅಂಚೆ ಅಂದ್ ಅಲ್ತ ಬೊಕ್ಕ ಅರುವ ಸಸ್ಯರು ಇರು ಗಿಡ ಸಪೋರ್ಟ್ ಮಾಡ್ತೇರು. ಆರಪಗ ಇಲ್ಲದೇರು ಗಿಡ ಅಂತೇರು. ಬೊಕ್ಕ ಅರೆ ಎರು ಗಿಡ ಕಲ್ತದ್ದು. ಬೊಕ್ಕ ಎರು ಗಿಡ ರಡ್ಡು ಸರ್ತ ರಡ್ಡೆ ಸೀಡು. ಬೊಕ್ಕ ನಾಯರ್ದ ಗಿಡ ಇರು ಸುರು ನಾಯರ್ದ ಗಿಡ ಇನ್ ಬಂದಾಗ ಮೊಕಲ್ನ ಬೆಲಿ ಹಿಡ್ದ ಐತಂ ಬಂಡಾರ್ ನೀರು ಗಿಡ ಇನ್ನು ಬೇಗಿನ ಮಂಡತ್ತ ಅಲ್ತ ಬಕ್ಕ ಗೋಲ್ತಮ್ಮ ಜಲ್ದಿರ್ ಗಿಡ ಅಲ್ತ ಬಕ್ಕ ಮನಿಯಲ್ಲ ಬಂಟ್ವಾಳ ಮನಿಯಲ್ಲ ಹೊರಗ ಅಕಲ್ನ ಬಕ್ಕ ಕುತ್ಯಾರು ಮುತ್ತೊಟ್ಟು ಬಕ್ಕ ಅಂಜನ ಬಕ್ಕ ಒಂಜಿ ಮಲ್ಲ ಗಿಡ ನಾಯರ್ದ ಮಲ್ಲ ಗಿಡ ಬೋದು. ಬಕ್ಕ ರಡ್ಡು ಸಾರತ್ತ ಏಳನೇ ಸೀಡು ಬಲ್ಲದ ಮಲ್ಲ ಗಿಡ ಕೊರಿಯರು. ಅವೇನು ಐಟ್ ನಡುಟು ಕುದಿಟ್ಟು ಬರ್ ಗಿಡ ಮಲ್ಲೇರು ಇಲ್ಲದೇರು ಕೊರಿಯರು ಕೊರ್ದು ಅಂಚೆನೆ ಕುದಿ ಗಿಡ. ಬಕ್ಕ ಒಂಜಿ ದಿನ ಕಮ್ಲಡ್ ಅರವ ಸಸ್ಯರೆ ಕಾರ್ಮೆನ್ ಲಕ್ಕಂದು ಅವು ಬಾರಡಿದ ಕಮ್ಲಡ್ ಅಪ್ಪಗ ಸಸ್ಯರು ಬಂಡೇರು ಚಿಕ್ಕಡ ಬಂಡೇರು ಗಿಡ ಪೋಂಡ ಏಡ ಗಿಡ ಪೋಂಡು ಶೈಲಿ ಅಂತ ಕುದಿಟ್ಟು ಗಿಡ ಪೋಯ್ತೆ ಕುದಿಟ್ಟು ಗಿಡ ಶೈಲ್ ದಂಡೆ ಕೊರ್ತಾ ಇರು ಅಂಚ ಬಾರಡಿದ ಕಮ್ಲಡ್ ಎಂಕೆ ಇರು ಕೊರಿಯರು ರಡ್ಡು ಸಾರತ್ತ ಎಲ್ಲಿ ಸೀಡು ಬಾರಡಿದ ಕಮ್ಲಡ್ ಕುದಿಟ್ಟು ಕಮ್ಲಡ್ ಕಮ್ಲಡ್ ಇರು ಕೊರಿನಾಗ ಇರು ಪಾರ್ನಾನಿ ಪಾರ್ದಿ. ಬಕ್ಕ ಸೆಮಿ ಫೈನಲ್ ಇರು ಸೋತುಂಡು. ಸೋತದಾದ ಅವಳು ಎನ್ನ ಬಲ್ಲು ಉಂಟು ಬಾಕಿ ಅಂಚೆ ಅದು ಇರು ಸೋತುಂಡು. ಬಕ್ಕ ಬಂಡೇರು ಅವು ಸೈಲ್ನ ಬಲ್ಲು ಉಂಡು ಅಂಚೆ ಅಂಚೆ ಅಂತ ಆಯ್ತು. ನೆಕ್ಸ್ಟ್ ಕಮಲ ಮುಲ್ಕಿದ ಕಮಲ ಮುಲ್ಕಿದ ಕಮಲಾಡು ಏ ರ್ಯಾನಿಗಿರೋ ಅರಸ ಸೇರ ಕುಕ್ಕಂದೂರದ ಕಂಜಿಲ ದಾಸೆಲ ಅವಳು ಮೆಡ್ಲ್ ಆಯ್ನ ಅವಳು medal first medal and ಅಲ್ತ ಬಕ್ಕ ತರೆ ತಾರೆ 14 ಕಂಬಳ 14 ಫಸ್ಟ್ ಐಟ್ ಯಾನೆ ಗಿಡ ದೀನಿ ಐಟ್ ಬಕ್ಕ ಮೂಜಿ ಕಂಬಳ ಬಕ್ಕ ಮೂಜಿ ನಾಲ್ಕು ಕಂಬಳ ಬಕ್ಕ ಕುಕ್ಕಂದೂರದ ಕಂಜಿ ಕಾರ ತಾಗಂಡು ಕಾರ ತಾಗನಾಗ ಐಕೆ ಬಕ್ಕ ದಾಸ ಗಿರುಜ್ಜಿ ಓ ಮಲ್ಪನ ಮನ್ನಾಗ ಇರು ಬಕ್ಕ ಮೊಕುಲ್ ನಾವು ನನ್ನ ಬಕ್ಕ ಪಾದೂರದ ಕಾಟಿಂಗ್ ಅಂತಾನೆ ಪಾದದ ಕಾಟಿಗೆ ಅಂತೀನಿ. ಅವು ಪಾದರದ ಕಾಟಿ ಅವು ಪಾರಂದಿ ಅವು ಎರ್ಮೆ ಅಂದ್ರು ಪಣಂತೀರು. ಎಂಗಲ್ ಮೀಯ ಮೀಯರ್ದ ಬೆತ್ತರದ ಕಮಲಗ್ ಒಂಜಿ ನಾಲ್ ದಿನ ದುಂಬು ರಡ್ಡ್ ಮೂರು ದಿನ ದುಂಬು ಪುನ ಮೀ ಆಡುಕೊಂದ್ರ ಸುತ್ತ ಕುದಿ ಗಿಡ ಇರು ಲೈಕ್ ಪಾರ್ನಿ. ಬೊಕ್ಕ ಬೆದ್ರ ಕಮಲ ಸ್ಟಾರ್ಟ್ అయిన లాಸ್ಟ್ ಪುತ್ತೂರು ಕಾಲ್ಗಟ್ಟ ಕಾಲ್ಗಟ್ಟ ಪುತ್ತೂರು ಕಮಲ ఉండాలి 14 14 పదాసేల పద్నాలుగు మెడల్ మల్తుంది hour side series రెండు సార్ ಚಾಂಪಿಯನ್ ಮಲ್తుంది ಅಂಚೆ ಅಲ್ತ ಬಕ್ಕ ಕೆಲವು ಕಂಬ್ಲ ಗಿಡ ಬಕ್ಕ ಕೂಡ ಅರ ಸಸಿರು ಗಿಡ ಅಲ್ತ ಬಕ್ಕ ಸಸಿರು ಕೂಡ ಮುಡಿದ್ರು ಕರಿಂಜಿ ಗಿಡ ಬೇರು ಬಕ್ಕ ಪೈಡಿದ್ರು ಯಾನೆ ಗಿಡ ಅಪ್ಪಗಲ ಒಂಜಿ ಮೂಜಿ ನಾಲ್ ಮೆಡ್ಲ್ ಅಂಚ ಅಂತು ಪೋಂಡು ಮೆಡ್ಲ ಅಂತ ಪತ್ತು 2012 ಬಕ್ಕ ಗಿಡ ಎರುಲ. ಏತ್ ಮೆಡ್ಲ್ ಮಲ್ತಾರೆ? ಯಾನೊಂಜಿ ಕಮ್ಮಿ ಇಲ್ಲ ಒಂಜಿ 42 ಮೆಡ್ಲ್ ಮಲ್ದೆ ಬಲ್ಲದ. ಪೈವರ್ ದೇವ್ರಕ್ಕೆ ನೆಚ್ಚ ಬಂದಾಗ ಒಂಜಿ 14 17 ಮೆಡಲ್ ಮಲ್ದೆ ಬಂದು ಒಂಜಿ ವರ್ಷ ಸೀರೀಸ್ ಮಲ್ತೀನಿ. ಬೊಕ್ಕ ಒಂಜಿ ರಡ್ಡ್ ಸೆಕೆಂಡ್ ಫಸ್ಟ್ ಅಂಚ ಒಂಜಿ ವರ್ಷ ಅಂಚ ಅಂಡ್ ಬೊಕ್ಕ ನಾಯರ್ದ ಎಲ್ಲಿ ಇಟ್ಟು ನಾಯರ್ದ ಮಲ್ಲ ಇಟ್ಟು ಪೂರ ಗೋಲ್ತಮ್ಮ ಜಲ್ ಮೆಡ್ಲ್ ಮಲ್ತೆ. ಬೊಕ್ಕ ಬೆಲಿಯೂರ್ದಕ್ಲೆ ಮೆಡ್ಲ್ ಅಂಡ್ ಬಂಟ್ವಾಳ ಮನಿಯಾಲದಕ್ಕೆ ಮೆಡ್ಲ್ ಅಂಡ್ ಅಂಚ ಕುತ್ತಿಯವ್ರು ಮುತ್ತೋಡ್ದಕ್ಲೆ ಮೆಡ್ಲ್ ಅಂಡ್ ಅಂಚ ಪೂರ ನಾಯರ್ದೇರು ಅಂಚ ಗಿಡ ಎಲ್ಲದು ಸುರು ಗಿಡ ನಾಯರ್ದೇರು ಪಕ್ಕ ಇಲ್ಲದೇರು ಗಿಡ ಇಲ್ಲದೇರು ಗಿಡ. 2012 ಉಂತಾಯ್ನ ಎಡ್ದು ಬೊಕ್ಕ ಗಿಡ. ಈ ಜಲ್ತ್ ಬಗ್ಗ. ದಾನೆ ಅವು ಇಂಜುರಿ ಮೀನಿ ಅಂಡ? ಆ ಕಾರ್ ಮಸಲ್ಸ್ ಬೇನ್ ಲಕ್ಕರ ಹೊತ್ತು ಬಕ್ಕ ಬಿಡ್ಚಂದ ಬಕ್ಕ ಬಿಡ್ಚಂದ ಬಿರಜಾರಿ ಬಕ್ಕ ಚಿಕ್ಕಲ ಬಕ್ಕ ತೀರಿ ಅದೇ ಬಕ್ಕ ಮಸ್ತ್ ಬಿರಜಾರಿ. ಸದಾಶಿವ. ಚಿಕ್ಕಪ್ಪ ಚಿಕ್ಕಪ್ಪ ಚಿಕ್ಕಪ್ಪ. ಆರ್ನ ಬಗ್ಗೆ ಒಂಜಿ ಆರ್ನ ಫುಲ್ ಸಪೋರ್ಟ್ ಇತ್ತು ನೀರು ಗಿಡ. ಆರ್ನ ಬಗ್ಗೆ ರಡ್ಡು ಪಾತ್ರ. ಕಂಬಳ ಕೊಟ್ಟ ಒಂಜಿ ಲೆಜೆಂಡ್ ಆರ್. ಇತ್ತೆ ಇಪ್ಪಡು ಇತ್ತಿನ ಪೂರ ಮಸ್ತ್ ಜನ ಪನ್ಪೇರು. ಆರು ಆರು ಪುಂಡ ಪಂಡ್ರೆನಜಿ ಕಮಲದ ಕೂಟ ಒಂಜಿ ಪಂಡ್ರೆನಜಿ ದಾದದ್ದೆ ಒಂಜಿ ಆರೊಂಜಿ ಮುಲ್ಲೇರ್ ಪಂಡಾಗ ಪೂರೇಲ್ ಒಂಜಿ ಆರು ಬಲ ಆರು ಒಂಜಿ ಕೂಟವು ಬಕ್ಕ ಇಲ್ಲ ಅಂಚನೆ ಏರು ಪಂಡಗ ಆರೆಗ್ ಇಲ್ಲ ಬತ್ತಂದಾರೆಗ್ ಕಿದೇಕ್ ಪೋಂದಾರು ಇಲ್ಲದಲ್ಲ ಯಾರು ಬುಜಿಯರ್ ಓದ್ ಕಿದೇಕ್ ಪೋದು ಅವಳು ಎರ್ಲೇನ್ ತೂತ ರಡ್ ಸೂಟಿ ಪೈ ಬಾಡ್ದು ಅವಲೇ ಕುಲ್ದು ಚಾ ಬರ್ಪಿನಾರು ಇಲ್ಲ ಚಾ ಕೊರ್ರ ಮಲ್ಲ ಅಡೇ ಕಲ್ನೆ ಅನ್ಪಿರು ಅವಲೇ ಚಾ ಬರಡಾರೆ. ಬಕ್ಕ ಏರು ಕಿದೇಟಾರಿ ಪಕ್ಕ ಒಡೆ ಪೋದ್ ಬತ್ತಲ ಕಿದೇಕ್ ಪೋಂದು ಇಲ್ಲ ಒಬ್ಜಿರಾರು ಅಂಚ ಆಣ್ ಲಕ್ಕ ಲಕ್ಕ ಸೀದಾ ಕಿತೆಗೆ ಹೋಪಿನಿ ಪೇಟೆ ಪೋದ್ ಬತ್ತಲ ಕಿತೆಗೆ ಏರ್ಪಿನಾರು ಅಂಚ ಆತ ಏರ್ತ ಒಂದೇ ಮೇಹನತ್ ಬರಂತಿರಾರು. ಈರ್ ಎಲ್ಲರ ಇಪ್ಪನಾಗ ಬಾಲ್ಯ ಬರಿಂಚೇತನ ಅಪಗಲ ನಿಕ್ಲ ಇಲ್ಲ ಬರ ಮೆಡ್ಲ ಒಂದಿತ್ತನ ಮುಲ್ಕಿ ಪಾಯೊಟ್ಟುಗು ಅಪಗದ ಬರ ನೆನಪು. ಅಪ ಅಪಾಗ ಯಾನು ಮಕ್ಕಳು ಪೇಜಾವರ ಭಾಸ್ಕರನ್ನೇ ಸದಾನಂದನ್ನೇ ಅಲದಂಗಡಿ ಸದಾನಂದ ಪೂಜಾರಿ ಪಕ್ಕ ಕುಕ್ಕುಂದೂರು ಶಂಕರನ್ನೇ. ಅಕಲ್ ಬರ ಗಿಡ. ಅಕುಲ್ಪುರ ಗಿಡ ಪುರ ಮೇಲ್ ಯಾನ್ ಅಪಗ ಬಾಲ್ದಿ ನೀರು ಕೊರೊಂದು ಅಕುಲ್ ಸದಾನಂದನ್ನ ಶಂಕರನ್ನೆಲ್ಲ ನೀರು ಗಿಡ ಒಂದು ಅಪಗ ಯಾನ್ ಪೂವಂತೇರು ಏರು ಬಾಲ್ದೀರು. ನಾಗರಾಜನ ಬಗ್ಗೆ. ನಾಗರಾಜ ಪುನಗ ಯಾನ್ ನಾಗರಾಜ ಕಟ್ಪಾಡು ಸನ್ಮಾನ ಅಪಗ ಒಂಜಿ ಗಿಡ ದೀನಿ ಅಪ ಸನ್ಮಾನದ ಅಪಗ ಮಲ್ಲೇರು ಬಣ್ಣ ಗವಿನ ಗಿಡ ಅಪಗ ಸನ್ಮಾನದ ಬಿಡ್ತಿ ಹಂಗ್ ಗಿಡ ಇನಿ ಮುಲ್ಕಿ ಇಡ್ಲ ಉಲ್ಲ ಅವ ಒಂಜಿ ಸುತ್ತು ಎರಡು ಸುತ್ತು ಮಾತ ಗಿಡ ಇರ್ತೀನಿ. ಅಪಗ ನಾಯರ್ ಗಿಡ ಒಂದು ಅಪ ಹಿಂಗೊಂದು ಸುತ್ತು ಗಿಡ ಉಂಟು ಅಪಗ ಯಾನ ಗಿಡ ಇನಿ ಅಂಚೆ ಬಕ ನಾಗರಾಜನ ಬಗ್ಗೆ ಬನ್ನೋಡ ಅವು ಪನ್ರೇಜ್ ಅವು ನಾಗರ ವಂಚೆ ಬಿಂದ ಹನ್ನಿಲ್ಲ ಬೇದಿನಿ ಐಪುದಲ್ಲ ನಾಗರಾಜ ದಿಯರು ಬಕ ನಾಗರಾಜ ಲೆಕ್ಕ ನಾಗ ಲೆಕ್ಕನೆ ಬಾರುಂತು ಮಂಡೆ ದಿರ್ತು ಒಂದು ಅರೆ ನಾಗರಾಜ ಜೀವಂಡಾರೆ ಒತ್ತೆ ಬೇರೆ ಬಾರ್ಲ ಬಕ್ಕ ಅಂಚೆ ನಾಗರಾಜ ಕಮ್ಮಿಲ್ಲ ಒಂಜಿ ನೂತು ನೂತ ಮುಪ್ಪ ಮೆಡ್ಲು ಮಲ್ತೇನೆ ಎಲ್ಲಿ ಮೆಡ್ಲು ಮಲ್ತ ಮೊದಲು ಅವೆ ನೆಚ್ಚ ಗಿಡ ತಿನಿ ಸದಾನಂದನ್ನೇ ಬಕ್ಕ ಸ್ಟಾಂಪ್ ಬರಾಂಡ್. ಆ ಸ್ಟ್ಯಾಂಪ್ ಸದಾನಂದನ್ನೇ ಗಿಡ ಸ್ಟ್ಯಾಂಪ್ ಬಕ್ಕ 60 ಸಸ್ಯ ಬತ್ತೀನಿ ಗಿಡ ಅಂಚೆ. ಮಸ್ತ್ ಸಮಯ ಕೂಟಕ್ಕೆ ಬರಂದಿಜ್ಜಂಡ್ ಈ ವರ್ಷ ಬೈದಾರೆ ಅವಲ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ಟೀಮ್ ಒಟ್ಟಿಗೆ ಬೈದಾರೆ. ಅಂದೆ ಅವು ಏತ್ ವರ್ಷ ಅಂಡ್ ಇರು ಕೂಟಕ್ಕೆ ಬರಂದೆ ಬಂಡ? ಯಾನ್ ಕೂಟ ಬರಂದೆ 15 ವರ್ಷ. 2012 ಬರ್ತಿದ್ದೆ. 10 12 ವರ್ಷ ಆಂಡ್. 10 11 12 ವರ್ಷ ಆಂಡ್. ಆಲ್ಬರ್ಟ್ ಬರ್ತೀನಿ. ಅಲ್ಪ ಬತ್ತೀನಿ ಕಮಲ ಬಕ್ಕ ಅಲ್ಪ ಮುಲ್ಕಿದ ಕಮಲ ಪುಲ್ಲೆ ಪೂತಜಿ ಬುರ್ಜಿ ಒಂದೇ ಅಂತುಂಡು ಕಮಲನೆ ಬುರ್ಜಿ ಕಡೆ ಕಮಲ ಬೋಂಡ ವಾರಿ ಚಿಕನ್ ಉಂಡು ಅಂಚ ಬ್ರಾಪುಂಡು ಬುರ್ಚಿ ಅಂದಾಗ ಮನ್ಪದ ಬಕ್ಕ ಇಂಚೆನೆ ಬಕ್ಕ ಅನ್ನೆ ರೋಹಿತ್ ಅನ್ನೆಲ್ಲ ಬಕ್ಕ ನಮ್ಮ ಮಗೆಲ್ಲ ಇಲ್ಲಿ ಮಗೆಲ್ಲ ಬಕ್ಕ ಬತ್ ಪಾತೆ ಪನ್ನಾಗ ಇಂಚ ಬನ್ ಸೊಯ್ಲು ಬರಲ್ಲ ಅಂದ್ ನಮ್ಮ ಟೀಮ್ ಮಲ್ದ ನಮ್ಮ ಟೀಮ್ ಮಲ್ದ ಟೀಮ್ ನಮ್ಮ ಇಂಚೆ ಇಂಚೆ ಬರುಂಡು ಮಾರ್ನಾರ ಶೇರ್ ಬರುಂಡು ಬೇರೆ ಇಂಚೆ ಬರುಂಡು ಸೀನನ್ನೆಲ್ಲೇರು ಗೊತ್ತಿಪ್ಪನಾಕ್ಲು ಬಾರಿ. ಪೂರ ಗೊತ್ತಿಪ್ಪ ನಕಲು ಉಲ್ಲೇರು ಪೂರ ಈ ಪರೋಡೆ ಬಂಡೇರು ಬಕ್ಕ ಮಂಡೆ ಬಕ್ಕ ಬತ್ತೆ ಕೊದಿಗೆ ಜತ್ತೆ ಕೊದಿ ಜತ್ತೆ ಬಕ್ಕ ಸೆಟ್ ಜತ್ತದು ಮೆಟ್ಲ ಖುಷಿ. ಕಕ್ಕೆ ಕಂಪ್ಲೇಂಟ್ ಬರ್ತಾರೆ ಅಲ್ಪನೆ ಮೆಟ್ಲಾಂಡ್ ಒಳ್ಳೆದಿಲ್ಲ. ಆ ಕಕ್ಕೆ ಆ ಕಕ್ಕೆ ಬದದ ಕಂಬಳ ಸುರು ಜತ್ತೀನಿ ಕಕ್ಕೆ ಸುರು ಜತ್ತಿನಿ ಇಡ್ಲಿ ಮೆಟ್ಲಾಡಿ ಅವು ಬಾರಿ ಖುಷಿ ಅಂಡ ಅದು ತೋಕ ಮರಲ್ಲ ಮೆಟ್ಲಾಂಡ್ ಬಾರಾಡಿ ಪಕ್ಕಡಿ ಇಲ್ಲ ಅಂಚ ಒಂಜಿ ಬಾರಿ ಖುಷಿ ಒಂಜಿ ಇತ್ತೆ ನಿಕ್ಲೆ ಪೂರ ಪರ ಪಿಲಿಲು ಇತ್ತದ ಜವಣೀರ್ ಪೂರ ಪಾರ್ನಾಗ ಏಪಾಂಡ್ಲ ನನ್ನಲ್ಲ ಅವರ ಟ್ರೈ ಮಲ್ಪುಗ ನಂಚ ಮೀನೆಲ್ಲ ಆತಂಡ ಇನಿ. ನಾನೆಲ್ಲ ಟ್ರೈ பண்ணಾಗ ತಿಕ್ಕಿನಕಲು ಅನ್ಪೇರು ಎಣ್ಣೆ ಪೂಜುವ ಗಿಡ ಹೊಡಿರು ಅಂತ ಅನ್ಪೇರು. ಕುದಿ ಟ್ರೈ ಮಲ್ಪಲೆ ಸೀನಣ್ಣ ಒಂಜಿ ಕರ್ಲ ಉಳ್ಳೆ ಸೈಡ್ ತೂಲೆ. ಉಲ್ಲೇರು ಆಜಾರ ಗೋಲ್ಮುಟ ಬಾರಲಿ ಬಕ್ಕ ಸುರೇಶ ಬಾರಡು. ಜಿತೇಶ್ ಎರ್ಲ ಉಳ್ಳೆ. ಜಿತೇಶ್ ಇರ್ಲಿ ಜವನರು ಅಂಚ. ಅಂದೆ. ಅಂಚ ಗಿಡಾರ ಮನೆ ಸಾಪುಂಡು ಅಂಡ ಬೊಕ್ಕ ಮಸಲ್ಸ್ ಪೂರ ಉಂಡು ಕೂಡ ಇಲ್ಲ ಅಡ್ಕೊಳ್ಳೋಡ. ಅಂದ್ ಇತ್ತೆ ಈರು 2012 ಉಂತಾರೆ ಒಂಜಿ ದಶಕ ಕರಿಬೇಕ ಕಂಬಳಗ್ ಬಾರಿ ಆದ್ ಇತ್ತೆ ಸಪೋರ್ಟ್ ತಿಕ್ಕೊಂಡು ಪ್ರೋತ್ಸಾಹ ತಿಕ್ಕೊಂಡು ಕಂಬಳಗ್ ವಿಶ್ವ ಮಾನ್ಯತೆ ತಿಕ್ಕುತ್ತುಂಡು ಪನ್ಪರ್ ಪೂರ ಕಂಬಳ ಈತ್ ಪೂರ ದುಂಬು ಬತ್ತುಂಡು ದಾದ ಪನ್ಪರ್? ಒಂದು ಬತ್ತನು ಬಾರಿ ಖುಷಿ ಬಾರಿ ಖುಷಿ ಬಂದಾಗ ದುಮ್ಮದ ಕಮಲ ಸಿಸ್ಟಮೆಟಿಕ್ ಬೇತೆತ್ತನು ಇತ್ತೆ ಸಿಸ್ಟಮೆಟಿಕ್ ಎರುಳು ಜಾಸ್ತಿ ಕಮಲ ಅಂತ ಲೇಟ್ ಆಪುನ ಅತ್ತೆ ಬೊಕ್ಕ ಒಂದು ತೊಂದರೆ ಇಜ್ಜಿ ಕಮಲ ಲಾಯ್ಕ್ ಪುರ್ಲುಡ ಅವು ಖುಷಿ ಆಪುನ ಮಸ್ತ್ ದುಮ್ಮ ಅಂಡ ಒಂಜಿ ಮಧ್ಯಾಹ್ನ ಒಂಜಿ ಕಮಲ ಮುಗಿ ಅಂತನು ಇತ್ತೆ ಕಮಲ ರಾತ್ರಿ ಆಪುನ ಅಂದತ್ತೆ ಮಸ್ತ್ ಬಂದು ಅಂಡ ಮಸ್ತ್ ಕಮಲ ಮಸ್ತ್ ಇಂಪೂರ್ ಉಂಡು ದುಂಬುಡ್ದು ಅವು ಬೊಕ್ಕ ಖುಷಿ ಆಪುನ ಸರ್. ಇತ್ತೆ ಈರು ಪೈಯೊಟ್ಟು ದೇರು ಗಿಡ ನಿಪ್ನಾಗ ನಿಕ್ಲೆಗ್ ಪ್ರತಿಸ್ಪರ್ಧಿ ಏರ್ ಇತ್ತೇರು ಫೈಟ್ ಏರ್ ಕೊರದು? ಎಂಕ್ಲೆ ಕೊರೊಂತಿನ ಕೊಂಡೊಟ್ಟೆ ಕೊಂಡೊಟ್ಟು ಬೊಲಂತು. ಇರ್ಲೋ ಪೂರ. ಬೆಲುವೈ ಓ. ಕೊಂಡೊಟ್ಟು ಏರು ಏರು. ಕೊಂಡೊಟ್ಟು ರಾಜೆ ಕೊಡ್ಡಿ ಬೊಕ್ಕ ಮೋಡಿ. ಚೆನ್ನ. ಚೆನ್ನ ಚೆನ್ನೆ ಇತ್ತು ಚೆನ್ನೆ ಬಕ್ಕ ಚೆನ್ನೆ ಇತ್ತು ದಾಸನಕಲಿ ಒಂದು ಪೂರ ಚೆನ್ನ ನಕಲು ಚೆನ್ನೆ ಎಲ್ಲ ಬಕ್ಕ ಮನೇಲಿ ದೇರ್ಲ ಪೂರ ಇತ್ತನು ಬಕ್ಕ ಏನ್ ಕೊಂಡೊಡ್ದೇರ್ ಗಿಡದಲ್ಲ ಪುತ್ತೂರ್ದ ಕಮ್ಲಾಡು ಮೆಡ್ಲು ಮಲ್ದೆ ಚೆನ್ನೆಲ್ಲ ಮನೆಯಲ್ಲಿ ಅವು ರಡ್ಡು ಸಾರತ್ತ ವರ್ಮನೆ ಇಡೋದು ಅದನ್ನ ಒಂದ್ ಸೈಡ್ ಮನೆ ವರ್ಮನೆ ಸೀಡು. ಮೂಲು ಸುರೇಶ್ ಅರ್ಲೆ ಕೊಲ್ದೇರು ರೋಹಿನಾಥ್ ಇರ್ಲ ಆತನ ಶ್ರೀನಿವಾಸ್ ಗೌಡ್ರು ಮುಕ್ಳಿಯರೆಲ್ಲ ಇರಿಗೆ ಪ್ರತಿಸ್ಪರ್ಧಿ ತಿಕ್ಕಿರ್ತೀರ? ಎಂಕ್ ಸುರೇಶ್ ತಿಕ್ಕಿದೀರ ಸುರೇಶ್ ತಿಕ್ಕಿದೀರ್. ಬಲ್ಲದ ಇಟ್ಟು ತಿಕ್ಕದಾರ ಎಜ್ಜಿ ನಾಯರ್ದ ನಾಯರ್ದ ಇಟ್ಟು ತಿಂಗ್ ನೆಟ್ ಎಂಕ್ ರೋಯ್ ತಿಕ್ಕದಿ ರೋಹಿನ ತಿಕ್ಕಿ ಬೋಲಂತ ಕೊಂಡೋಡ್ದೇರು ಗಿಡನಾಗ ಎದುರು ತಿಕ್ಕದೇರು ಸೀನನ್ನ ಪೂರ ತಿಕ್ಕದಿ ಸೀನನ್ನ. ಎಂಕುಲು ಪೂರ ಮೇರ್ ಗಿಡ ಒಂದು ಉಪ್ಪುನಾಗ ಎಂಕುಲು ಪೂರ ಅಪ್ಪನ್ನಾಗ ಬೊಕ್ಕ ಲಾಡಿ ಸುರೇಶ್ ಅನ್ನಾಗ ಬೊಕ್ಕ ರೋಯನ್ನಾಗ ಮಾತೆರೆಗ್ಲ ಎಂಕುಲು ನೀರ್ ಕೊರೊಂದಿಲ್ಲ ಬಾಲ್ದಿ ಮೊಗಲ್ ಗಿಡವನ್ನು ಪೂರ ಎಂಕುಲು ತೂತ ತೂಂದಿತ್ತ ತೂಂದಿತ್ತ. ಗಿಡ ಶುರು ಮಲ್ಪುನಗ ಆರು ಕೈದು ಮಲ್ತೀನಿ ಯಾರು ಯಾನ ಗಿಡನಗ ಬಲ್ಲದೇರು ಬೋಲದೇರು ಬಲ್ಲಡಿತ್ತಿನ ಅಪಗ ಬಲ್ಲದ ಎಲ್ಲಿ ಇಟ್ಟು ಬೋಲದೆಲ್ಲಿಟ್ಟು ಬಲ್ಲದೇರು ಗಿಡ ಅಂತೀರಿ ಸೈಲನ್ನೇ ಯಾನ ಕೆಂಪು ಗಿಡದ ಎರು ಎರುವಲ್ ಕೆಂಪು ಗಿಡದ ಆ ಎರು ಗಿಡವನಾಗ ಸೈಲನ್ನೇ ಬೋಲದ ಬಲ್ಲದೇರು ಗಿಡ ಅಂತೀರ ಪಾಂಚಲ್ ಒಂಜಿ ಬಲ್ಲೆಲ್ಲ ಇರುತ್ತನ್. ಆ ವರ್ಷನೇ ಯಾರು ಕೈದು ಮಲ್ತೇನೆ ಹೆಚ್ಚಿನ ಆ ವರ್ಷನೇ ಕೈದು ಮಲ್ತಿದ್ದೀರ ಪಾಂಚಲ್ನ ಬೊಲ್ಲನ ಗಿಡ ಅದು ಐದು ಬೊಕ್ಕ ಯಾನ್ ಕೆಂಪು ಗಿಡ ಗಿಡ ಶುರು ಮಲ್ಪುನಗ ಆ ವರ್ಷ ಕೈದು ಮಲ್ತೇನೆ. ತೂತು ತೂತ ಅವು ದಾಸನು ಕಂಜಿನ ಗಿಡ ತೂವಂತೆ ಪಿರ ಉಂತು ಲೋಡ್ ಎತ್ತು ಬತ್ತು ಬಾರ್ನ್ ರೈಟ್ ಬಲ್ಲಡ್ ಲೋಡ್ ಕೊಡ್ದು ಬಾರ್ನ್ ಒಂದು ದೇಡಣ್ಣೆ ಇಂಬೇರು ಸಸ್ಸನ್ನೆ ಪೂರ ಪಾರ್ನ ಲೋಡ್ ಕೊಡ್ದು ಬಾರ್ನ್ ಒಂದೊಂದು ಲೋಡ್ ಕೊಡ್ದು. ಎಂಗ್ಲ ಗಿಡನ ದೇಡನ್ನೆ ಪೂರ ಎಂಗ್ಲಿ ಬಾರಿ ಎದುರಿದ್ದು ಕೊಂಡೊಟ್ಲ ಆರು ಕೊಂಡೊಟ್ಟ ದೇವೇಂದ್ರ ಕೊಟ್ಟಿಯನ್ನು. ಬೋಲಂತೂರು ಕೊಂಡೊಟ್ಟು ಬೊಕ್ಕ ಪಾಕೊಟ್ಟುದು ಆರು ಮಸ್ತ್ ಲೋಡ್ ಅದು ಮೇರ್ ಅಜಿತ್ ಮೇರ್ ಅಶೋಕನ್ನೇ ದೇಡನ್ನೇ ಪೂರ ಮಸ್ತ್ ಲೋಡ್ ಅದು ಪಾರ್ನ ಪಿರಾ ಉಂತುದು ಬಾರಿ ಲೋಡ್ ಅದು ಗಿಡ ಒಂದಿತ್ತು ಮಸ್ತ್ ಬಲ್ಲದೆ. ಇರು ಪೂರ ತೂತಾರ? ಎಂಕ್ ತೂತ ತೂತ. ಟಿಪ್ಸ್ ಮಿನಿ ಕೇಂದ್ರ. ಇಜ್ಜಿ ಕೇಂದ್ರ ಜಾಗಲ್ ಪನ್ಪೇರ್ ಎಂಕುಲು ಕೇಳುವ. ಹಾ ಪನ್ಪೇರ್ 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 ಇಂಚ ಇಂಚ ಗಿಡ ಸಾಲದ ಪುರ್ತುಗನ ಪನ್ಪೇರ್ ಎಂಕುಲು ಪನ್ ಕೇನುವ ಎಂಕುಲು ಪನ್ಪೇರ್. ಅಗಲ ಇರುತ್ತನ ಬಗ ಅಗಲ ಇಲ್ಲ ಅಲ್ದ ಇರುತ್ತನ ಅಜ್ಜನ ಅಲ್ತ ಏರು ಬರುತ್ತಾನ ಅಪ್ಪ ಹಿಂಗ ಮಂಜೇಶ್ವರ ಸಂಬಳ ಇಂಚಿ ಬರುವಂತನ ಬಗ್ಗೆ ಅಜ್ಜ ಅಪ್ಪ ಹಿಂಗ ಬಮ್ರಾಣ ಬಮ್ರಾಣ ಬೈ. ಕಡೆದಾದ್ ರಡ್ಡ್ ಪಾತ್ರ ಪನ್ಪುಂಡು ತುಂಬಾ ಕೂಟಕ್ಕೆ ಊಟ ಇವತ್ತು ಜವನ ಇರ್ದಲ್ಲ ಬಂದ್ರೆ ಪೂರ ಖುಷಿ ಇಟ್ಟಿಲ್ಲ ಕಮ್ಮತ್ತೆ ಖುಷಿ ಆಪುಂಡು ಒಟ್ಟುಗುಲ್ಲ ಟೀಮ್ ಒಂಜಿ ಒಟ್ಟು ಬರುಂಡು ಖುಷಿ ಆಪುಂಡು ಅಂಚ ಒಟ್ಟು ವರ್ಕ್ ಮಲ್ತದ ಮಲ್ತಂದು ಖುಷಿ ಆಪುಂಡು ಅಂಚ. ಹೊಸ ಹೊಸ ಜವನಿಯರು ಕೂಟಕ್ಕೆ ಬರೋಡು ಬರೋ ಇನ್ನೊಂದು ಇಲ್ಲ ಗಿಡಪ್ಪನ. ಬರೋಡು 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 ಎರ್ಲು ಜಾಸ್ತಿ ಅನ್ನ ಹೊಸ ಹೊಸ ಜವನ ಎರ್ಲ ಬರೋಡು ಗಿಡ ನಕಲ ಬರೋಡು ಗಿಡ ನಕಲ್ ಜಾಸ್ತಿ ಇಲ್ಲಿರು ಅಂಚ ಗಿಡ ನಕಲ ಜನ ಬರೋ ಮಸ್ತ್ ಜನ ಬರೋಡು ಉಮೇದ್ ಬರೋಡು ಅಂಚ. ಅವು ಮಸ್ತ್ ಸೊಲ್ ಮೇಲೆ ಸೆಲ್ಲೆ ಸೆಲ್ಲ ಎಂಕ್ಲೆಟ್ ಪಾತ್ರ ಮಾತ್ರ ಸೊಲ್ ಮೇಲೆ thank you so much ಸರಿ.